ಒಂಜಿ ಕುಂಬಾರೆ ಒಂಜಿ ಕರನ್ ಮನ್ಪೊಡುಂದಾಂಡ ಐತ ಪಿರವು ಏತ್ ಬಂಗ ಮಲ್ಪು ಇಪ್ಪು ಬಂಗ ಏತ್ ಬರೋಡಾಪುಂಡು ಆ ಒಂಜಿ ಕರನ್ ಆ ರೂಪಡ್ ಕನಾವುಡುಂದಾಂಡ ಐಕ್ ಬೋಡಾಪುನಂಚಿನ ಶ್ರಮ ಏತುಂಡು ಪನ್ಪುನೇತ ಪಿರವುಡು ಆ ಬಂಗ ಪನ್ಪುನೇತ ಪಿರವುಡು ಉಪ್ಪುನಂಚಿನ ಆ ಬಂಗ ಖಾಲಿ ಕುಂಬಾರಗೆ ಗೊತ್ತಿಪ್ಪು. ಪಿದೈ ಊರು ನಮ್ಮ ಭಾರತ ದೇಶ ತಂದೆ ಪಿದೈ ದೇಶಡ್ ಒಮಾನ್ ಕಂಟ್ರಿಡ್ ನಮ್ಮ ಯೂಟ್ಯೂಬ್ ಚಾನಲ್ ಹೆಚ್ಚದ ತೋಂದುಲೇರು ಪನ್ಪುನಂಚಿನ ವಿಚಾರ ಮುರಣಿ ಒಂಜಿ ಸರ್ವೇದ ನೆಟ್ಟೆಂಗ್ ತೆರೆದು ಬರ್ತಂಡು ಯೂಟ್ಯೂಬ್ದ. ಅಂಚನೆ UAE ಕಂಟ್ರಿಡ್ಲ ನಮ್ಮ ವೀಡಿಯೋನ ಐನಾತ್ ಮಾತೆಲ್ಲ ತಗೊಂಡುಳ್ಳೇರು ಮನ್ನ ವಿಚಾರಲ ತೆರೆದು ಬರ್ತಂಡು. ಅಂಚೆ ಮಾತ್ರ ತಂದೆ UAE ಒಮಾನ್ ಕುವೈಟ್ ಇಂಚಿನ ಮಾತ ದೇಶೊಳಡ್ ನಮ್ಮ ವೀಡಿಯೋನ ತಗೊಂಡು ಉಳ್ಳೇರು ನನ್ನ ವಿಚಾರ ಮಸ್ತ್ ಖುಷಿ ಕೊರೊಂದುಂಡು. ಅಲ್ಪ ಉಪ್ಪುನಂಚಿನ ತುಳುವೇರು ನಮ್ಮ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಸಪೋರ್ಟ್ ಕೊರೊಂದುಳ್ಳೇರು ನನ್ನ ವಿಚಾರ ಮಸ್ತ್ ಖುಷಿ ಕೊರೊಂದುಂಡು. ಕನ್ಯಾದ ಬಿಲಿಂಗುರಿದ ಫಿಲಿಪ್ ಸ್ಕೂಲ್ ಅವರು ನಮಕ ಪ್ರಾತ್ಯಕ್ಷಿಕೆ ಕೊರೊಂದುಳ್ಳೇರು. ಅದಕ್ಕೆ ಪ್ರಥಮವಾದ ನಮ್ಮ ಸ್ವಾಗತ ಮಂತ್ರ ಮಾತೆಲ್ಲ ಹಾಕಿಕೊಟ್ಟದು. ಎಲ್ಲಿ ಒಳ್ಳೆ ಪಾತ್ರ ನಾವು ಮನದೇ ತರಲೆಗ ಈಗ ಆಯ್ತು ಅನ್ನೋದು ನಮ್ಮ ಮನಸ್ಸಂದ ಇದೆ ಇದು ಮಲ್ಲಾಪುಡು ವೆಂಚರರಿಗೆ ನಾನು ಅರಸರಿಗೆ ಪಾತ್ರ ಬಂದದ್ದು ನಮ್ಮ ಆರಾಧನೆ ಅಧಿಕ ಅರ್ಥ ಬಂದ ನಿಂಜಿನೈತೆ